ಹಾಯ್ ಮಾತ್ರೆಗಳು ಎಂಚೆಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಫ್ರೆಂಡ್ಸ್ ಯಾನಿಂಜಿ ಇಂಕ್ಲ ಸಂಘದ ಫಂಕ್ಷನ್ಗೆ ಪಿದಾರ್ಥ ಅಂಚೆ ಪಿದಾರ್ಥ ಆತನು ನಾನು ಪೋಡ್ ಹತ್ರ ಬರೋಡ್ ಹತ್ರ 2-3 ಜನ ಇಲ್ಲ ಸಂಘದಕ್ಕೆ ಅಂಚಿತ ನನ್ನ ಬರೋಡ್ ಹತ್ರ ಹಾಕ್ಲೆ ಅಂಚೆನ ಪಿದಾರ್ಥ ಅಂಚಿತ ಏನು ಪಂಡ ಇಂಕ್ಲ ಚೂರು ನೀ ಒಂಚೂರು ಬೇದೊಂದು ಪ್ರೋಗ್ರಾಮ್ ಇತ್ತು ಜಡೆ ಪೋಂದುಲ್ಲೆ ನಡೆದೊಂದು ಅಂಚೆನು ಅವೇ ಮುಟ್ಟ ಕೈತಲೆ ಅಂಚೆ ನಮ್ಮ ದೇವಸ್ಥಾನದ ಕೈತಲೆ ಜಡೆ ಪೋಂದುಲ್ಲೆ ಅನ್ನ ಬಕ್ಕ ಅಲ್ಪರ್ದ ಬಕ್ಕ ಇಂಕ್ಲ 4 ಜನ ಉಲ್ಲ ಅಂಚೆ ಬಕ್ಕ ಪೋಪು ನಿಂದು ಎಂಕ್ ಸೊ ಇತ್ತೆ ಎಂಕುಲು ಅಲ್ಪರ್ದು ಪಿದಾರ್ದು ದೇವಸ್ಥಾನದರೆಗ್ ಬತ್ತ ಒಂಜಿ ಶಿಬಿರದ ಒಂಜಿ ಇದು ಇತ್ತನ ಪ್ರೋಗ್ರಾಮು ಅಂಚೆ ಎಂಕ್ಲೆನ್ ಬರ್ರೆ ಪಂಡಿತ್ತಾರೆ ಅಂಚೆ ಎಂಕ್ಲು ಪೋನಗನೆ ಲೇಟ್ ಆತುಂಡು ಎಂಕ್ಲು 4 ಜನ ಪೋಯ ವೇಟ್ ಬಕ್ಕ ಅವ್ಲು ಮನಸ್ಪುರ ಆದ್ ಎಂಕ್ಲು ಬಕ್ಕ ಬತ್ತಂಜಿ 2 ಗಂಟೆನ ಒಂಜಿ ಗಂಟೆ ವೇಟ್ ಮಂತ್ ಅವ್ರು ಕುಲ್ಲುದು ಬತ್ತ ಅಂಚ ಎಡ್ಡೆತ್ತುಂಡು ಮನಸ್ಪುರ ಬಾರ್ಲೆ ಹಾಕಿತ್ತುಂಡು ಶೋಕ್ ಇತ್ತುಂಡು ಅಂಚೆ ಎಂಕ್ಲ ವೆಲ್ತುರ್ದು ಅವ್ಲು ಇತ್ತೆ ಪ್ರೋಗ್ರಾಮ್ ಪೂರ ಆವೊಂದುಂಡು ಅವರಿತ್ತೆ ಪ್ರೋಗ್ರಾಮ್ ಪೂರ ಆವೊಂದುಂಡು ಒಂಜಿ ಶಿಬಿರದ ಪಂಡದು ಅಂಚ ಎಂಕ್ಲ ಪೋದು ಅವ್ಲು ಮನಸ್ಪುರ ಆದ್ ಪಿದಾರ್ಡ್ಗ ಬಂದು ಪೋತ ಅಂಚ ಎಂಕ್ಲು ಬೊಕ ಪೋದು ಒಂಜಿ ಗಂಟೆ ವೇಟ್ ಮಂತ್ ಕುಲ್ಲಿ ಕುಲ್ದಾಯ್ ಬೊಕ ಎಂಕ್ ಅಲ್ತ ಮನಸ್ಪುರ ಮನಸ್ಸುಲ ಬಾರ್ಲ ಆಕಿತ್ತುಂಡು ಒಂಜಿ 2-3 4 ಬಗೆ ಕಜ್ಜಿ ಪೂರ ಖುಷಿಯಾನ ಮನಸ್ಸುಲ ಪಿಚ್ಚಿ ಪಿಚ್ಚಿ ಆದುಲ ಆಕಿತ್ತುಂಡು ಬರ್ಸಲ ಬರೋಂದಿತ್ತುಂಡು ಖುಷಿಯಾಂಡ್ ಅಂಚ ಮನಸ್ಪುರ ಆದ್ ಎಂಕ್ಲು ಬೊಕ ಕಲ್ತುರ್ದು ಪಿದೈ ನೀಯಾಡ್ ಒಂಚೂರು ಫೋಟೊ ಕ್ಲಿಕ್ಕಿಂಗ್ ಮಂತೆ ಅಂಚ ಸ್ವಾಮೀಜಿ ಪೂರ ಬತ್ತಿತ್ತೇರು ಅಂಚ ನಮ್ಮನ ಮಾಣಿಲದ ಸ್ವಾಮೀಜಿ ಪೂರ ಇತ್ತೇರು ಅಂಚ ಅವ್ಲು ಸ್ಪೀಚ್ ಪೂರ ಚರ್ನದ ಸ್ಪೀಚ್ ಪೂರ ಕಿತ್ತುಪರಿ ಎಂಕ್ಲು ಅಡ್ ಬೊಕ್ಕ ಸೊ ಎಂಕ್ಲು ಆತಿಜಿ ಪ್ರೋಗ್ರಾಮ್ ಮುಗಿದಿಜ್ಜಾಣ ಎಂಕ್ಲು ಪಕ್ಕ ಫಸ್ಟ್ ಮನಸ್ಸು ಅದು ಬತ್ತೀನಿ ಯಾಕಂದ್ರೆ ಬೊಕ್ಕ ಹೆಂಗೆ ಕಂಟಿನ್ಯೂ ಮಂತಂದಿಲ್ಲ ಯಾಕಂದ್ರೆ ಬೊಕ್ಕ ಉಲಾಗ್ ಮಂತಿಜ್ಜಾನ ಎಂಬತ್ತು ಬೊಕ್ಕ ಜತ್ತೆ ಬಚ್ಚಿದು ಬೋದಿತ್ತು ಅಂಚೆ ಪೋದು ಪೂರ ಬತ್ತದನಗ ಅಂಚ ಮತ್ತೆ ಯಾನು ಇಂಕ್ಲ ಭಜನೆ ಉಂಡು ಮುಪ್ಪನ ಇಂಕ್ಲ ಮಂದಿರಾಡು ಅಂಚ ಎಂಕ್ಲ ಭಜನೆಗೆ ಪಂತಿ ಒಂದು ಪೋಡಾದ್ರೆ ಗಂಟೆ ಮಾಡಿ ನನ್ನ ಹಸ್ಬೆಂಡ್ ನನ್ನ ಬೇಲೆ ನ್ಯಾಚಿ ಲಾಡ್ ಕಟ್ಟೋದಿಲ್ಲ ನನ್ನ 8 ಜನ ಬೇಲೆ ಅಂಚಿತ್ತೆ ಅವೇ ಯಾರು ಬರೋಡಾತ್ರ ನನ್ನ ತೇನೆ ಎನ್ನಂಚೆ ಎನ್ನ ಪಿದಾರ್ದು ಬೇರೆ ಪುರ ದೀಪದಿ ಇದು ಪುರ ಅಂಡು ಅಂಚಿತ ನಾನು 6 ಬರೋಡಾದ್ರೆ ಅಂಚಿತ್ತೆ ಬಲೆ ಪಂಡೆ ಅಂಚಿತನ ಪೋಪು ತುಕ ಎಂಕ್ಲ ಲೆಕ್ಕದ ಭಜನೆ ವಾರದ ಭಜನೆ ಅಂಚ ಸೊ ತುಕ ನಿಮಗೆ ಕ್ಲಿಪ್ಪಿಂಗ್ ದೆಪ್ಪೆರಾಂಡ ತುಜ್ಪಬೆ ಪಂಡ್ರೆ ಆಪ್ದು ದಯ ಪಂಡವಲು ಪಂಡ ಕೆಲವು ವೀಡಿಯೋ ಪೂರ ಅಲೌಡ್ ಉಪ್ಪುಣ ಅದಕ್ಕೋಸ್ಕರ ಸರಿ ಆಪುಜಿ ಸಮ ಆಪುಜಿ ಅಲ್ಪ ನಮಗೆ ದೆಪ್ಪೆರೆ ಪಂಡ ಇದು ತುಂಬ ಗೊತ್ತುಂಡು ಯೂಟ್ಯೂಬರ್ ಒಂದು ಪೂರ ಪಂಪೇರು ಅಂಚ ಅದು ಅದಕ್ಕೋಸ್ಕರ ದೆಪ್ಪೆರೆ ಪೋಪುಜಿ ಇದು ಸಾರ್ವಜನಿಕ ಬರ್ತೇನೆ ದೆಪ್ಪೆ ಎಂಕ್ಲ 1 ಜನ ಉಪ್ಪುಣದ ಅದಕ್ಕೋಸ್ಕರ ಅಂಚೆ ಎಂಕ್ಲಲ್ಲಿ ಸ್ವೀಟ್ ಪೂರ ಕೊನತೆ ಬಾಲೆ ಕಡೆ ಪೋತೆ ಪೋದು ಕೊಡ್ದು ಬೈದೆ ಬಾಲೆ ಅಂಚಿತ ನಾನು ಯಾಂಕ್ಲು ಪೋಡಾತ್ರಿ ಯಾಲ ಮೇರ್ಲೈತೆ ಪೋಪುಣ ಚೆನ್ನ ಪೂರ ಪಿದಾರ್ದು ಪೂರ ಅಂಡು ಎನ್ನ ಔಟ್ಫಿಟ್ ಸರಿ ಚೆನ್ನ ಪಿದಾರ್ದು ಪೂರ ಅಂಡು ಒಂದು ಮಸ್ತ್ ದುಂಬುದ ಡ್ರೆಸ್ ದೀದಿತ್ತೆ ಗೋಡ್ರೇಜ್ ದೀದಿತ್ತೆ ಅಂಚೆ ಇನಿ ಪಾಡ್ಗ ಅಂದ ಅಂಚೆ ನೀನು ಪಾಡ್ ನಾನು ಸೊ ತುಕ ಈ ಚಾನಲ್ನಲ್ಲಿ ಪೋಡಾತ್ರು ನಾನು ತಾರು ಮೀದಾತು ಮೀಡಾತು ತುಕ ನಿಕ್ಲೆಗೆ ಪೋದು ತುಚ್ಪೇರ ಅಂಡ್ ದೇವೇರ್ನ ತುಚ್ಪಬೇನು ಓಕೆ ತುಕ ಪಿದಾಡ್ವೇನು ನನ್ನ ಹಸ್ಬೆಂಡ್ ಕೈ ಮುಗಿಯೊಂದುಲ್ಲೆರ್ ದೇವರಿಗೆ ಅಂಚಿತ್ತ ನನ್ನ ಅರ್ನ ಪಿದಾರ್ದ ಇವಾಗ ಎಂಗಿಲ್ತೆ ಪೋಪುನಿ ಅಂಚಿತ ಎಂಗಿಲ್ತೆ ಪಿದಾರ್ದ ರೆಡಿ ಆಂಡ ಅಂಚಿತ ಪೋಪುನಿ ಮುಟ್ಟ ಕೈತಲೆ ಅಂಚ 2 ನಿಮಿಷದ ಸಾದಿ ಕನ್ನಡ ಬೇರೆ ದೇವಸ್ಥಾನ ಅಲ್ಪ ಅಂಚೆ ಎಂಗಿಲ್ತೆ ಬತ್ತ ಬಂದ ಭಜನೆ ಆದ್ ಇತ್ತೆ ಲಾಸ್ಟ್ದ ಕುಣಿತ ಭಜನೆ ಒಂದುಂಡು ಇತ್ತೆ ಒಂಚೂರು ನಿಕ್ಲೆ ಕ್ಲಿಪ್ಪಿಂಗ್ ಪಾಡು ಆಯ್ತು ಎಪ್ಪೋದು ಬತ್ತ ಭಜನೆ ಅಂಡೆ ದಯಪಂಡ ಕ್ಲಿಪ್ಪಿಂಗ್ ಇಡ್ದು ಚೂರು ಕ್ಲಿಪ್ಪಿಂಗ್ ಬೇರೆ ಪೂರ ಕ್ಲಿಪ್ಪಿಂಗ್ ಮಾಡಿ ಬೆರಾಯ್ಜಿ ಸರಿ ಆಯ್ತು ಇಂಚ ಇವತ್ತು ಬಜ್ಜಿಲ್ ತಿನ್ನೋದಿಲ್ಲ ಬಜ್ಜಿಲು ಮಲ್ಲಿಗೆ ಆಯ್ ಬಂದ ಬಜ್ಜಿಲ್ ತಿನ್ನೋದಿಲ್ಲ ಬತ್ತದ ಅಂಚ ಯಾನು ಬತ್ತದ ಆಡು ಹೊರ ಪ್ರಸಾದ ಬರುತ್ತೆ ನಡೆ ಇಲ್ಲ ಅಕ್ಕನಕ್ಲಿ ಬರ ಕೊಡ್ದು ಬರ್ತೀನಿ ಕತ್ತಲೆ ನಂತ ಬಡ ಒಂದು ಅವಸರ ಪೇರುಂಡು ಸೊ ತುಕ ಎಲ್ಲ ದಿಕ್ಕಿಗೆ ಎಲ್ಲ ಬಿನ್ನೇರು ಬರ್ಪೇರಲ್ಲ ಬಿನ್ನೇರು ಸುಮಾರು ಜನ ಬಿನ್ನೇರ್ಲಿ ಸಾನ ಪರಳಿ ಬೇಲಿಗೆ ಅಗ್ಗಿಲ್ ಕನ್ನ ತಿನ್ನಕ್ಕೆ ಬರ್ಪೇರು ಅಂದರೆ ತುಕ ಎಲ್ಲ ಶೇರ್ ಬಂದ್ಪೆ ತುಕ ಐ ಬಂದು
ಹಾಯ್ ಬನ್ ಹಾಯ್ ಬನ್ ಹಾಯ್ ಹಾಯ್ ಬನ್ ಹಾಯ್ ಫ್ರೆಂಡ್ಸ್, ಎಲ್ಲರಿಗೂ ನಾನು ಮಾವಿನ ನಡುವೆ ಇದೆ. വേറെ സ്റ്റൈലാത്താൽ നീ വിനേർ വൈദ്യർ ചിന്നു വില്ലി ಹೀಗೆ ಚಿರಾಗಿ ಇನ್ನು ಯಾರು ನಮ್ಮ ಅಮ್ಮೇನ ಅಜ್ಜಿ ಬರ್ಪೇರು ಯಾರು ಬರ್ಪೇರು ದೊಡ್ಡ ಬರ್ಪೇರತ್ತ ಅಮ್ಮೇನ ದೊಡ್ಡ ಐತೆ ಬರ್ಪೇರು ಅಗೆಲ್ಪತ್ತೊಂದು ಅಂಚ ಮುಖಲ್ಲ ವೈದ್ಯ ಅಂಚ ಮತ್ತೆ ಕಜ್ಜಿ ಪೂರ ಹಾಡಾದ್ರಿ ಮುಗಿಲು ಬಾರಿ ಸ್ಟೈಲ್ ಅದಕ್ಕೂ ಬರ್ತೀವಿ ಅಂಚ ನನ್ನ ಕೋರಿ ದಾದಿ ಗಮ್ಮದಿ ಕೋರಿ ಸುಕ್ಕ ಟೊಮೆಟೊದ ಸಾರು ಟಿಕ್ಕ ಉರಜ್ಜಪ್ಪ ಉಬ್ರದಾಲಜ್ಜಿ ಟಿಕ್ಕಜ್ಜಿ ಕಾಲಿ ಸಾರಲ್ಲ ಸುಕ್ಕಲ್ಲ ಒಕ್ಕ ಕ್ಯಾಬೇಜ್ ಉಪ್ಪುಗಾರಿ ನಾನು ಆವಡಾದ್ರೆ ಐವನ್ ಐಫನ್ ಬಾರಿ ಜೋರಾತೆ ಮಲಂಡಿದ್ದೆ ನಾಲಂಡ ಬಂತು ಎತ್ತನೇ ಕ್ಲಾಸ್ ಇತ್ತು ಈ ಸಲ ಈ ಎತ್ತು ಹೊಂದೆ ಹಾಂ ಅವ ಕುಂಟುಪುರ ಊರ್ನವ ಸೋಪದ LKGಯಾ ಅಂದ ಯಾನ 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 ಇಲ್ಲಡೆಪ್ಪುಡು 2 ಜನ ಕುಳಿತೀರಿ ಬರ್ಲ ಆ ಕಡೆ ಅಲ್ಲಂದ ಅಂಚೆ ಕೋರಿ ಕೊನತಿದ್ದೀರಿ ಚಿಕನ್ ಸುಕ್ಕ ಮನ್ಪೊಣಿ ಬಕ್ಕ ಪುಡಿ ಮನ್ಪೊಣು ಬಕ್ಕ ಟೊಮೆಟೊದ ತೋವೆ ಸಾರು ಮನ್ಪೊಡದು ಬಕ್ಕ ಕ್ಯಾಬೇಜ್ ಉಪ್ಪುಕಾರಿ ಅಕ್ಲಿ ಬೈದಿರು ಬೇರೆ ಅತ್ತಿಗೆ ಕಡೆ ಬೈದಿರು ಬುಲ್ಕು ಬೈದಿರು ಅಂಚ ಅಂಚ ನಾನಿತ್ತೆ ಮನ್ಪೊಣು ತಗ ತಜ್ಪವೆ ನಿಕ್ಲ ಏದು ಶೇರ್ ಮಾಡ್ತಾರೆ ನಾನು ಶೇರ್ ಮನ್ಪೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಕೋರಿದ ಕಜ್ಜಿಪಾವ ಒಂದುಂಡು ರೆಡಿ ಆತೀರು ಆಯ್ತು ಬಾಡ್ಲೆ ಹೆಂಚಿನ ಅಂಚೆ ಪೂರ ಪಾತಿರಿಚ್ಚಪ್ಪ ಜೋಕ್ಲಿ ಪೂರ ಶೋಕ್ ಪಾತಿರೋಡು ಕೋರಿ ಸುಕ್ಕ ಬಂದ ಟೊಮೆಟೊ ಸಾರ್ ಕಬಾಬಿ ಅಪುರಜ್ಜಿ ಅಂಚೆ ಪೂರ ಪನಚ್ಚಿ ಕೋರಿ ಸುಕ್ಕಾಗ ರೆಡಿ ಮಾಡ್ಕೊಂದಿಲ್ಲ ಪೂರ ಪಾಡ್ದ ಎನ್ನ ಮರ್ಮಲೆಗಲ ಗಮ್ಮತ್ ಮನ್ಪಡತ್ತಾ ಅಂತ ಆಗೊಂಚೂರು ಬೆಚ್ಚ ಬಿಟ್ಟರು ಕುಕ್ಕರ್ದ ಬೆಚ್ಚ ಬಿಟ್ಟರೆ ಇವನ ಮುಸುಡುದಿಲ್ಲಿಗೆ ಬಾ ತೆಲಿಪ್ಪೆ ಆಯ್ತಂದಿಲ್ಲ ಇತ್ತೆ ಚೂರಿ ಅವತ್ತಿಗೆ ಅಂತೇವೆ ಅಂತ ಅದೇ ಕೊತ್ತಂಬರಿ ಸೊಪ್ಪು ಮೂರು ಒಂದು ಉಳ್ಳೇದು ಬಲ್ ಮೂಲಿಲ್ಲ ಅದೊಂದು ಲೆಗಿ ಬಿಸಿ ಬೈಯರ ಕಾತ ಒಂದು ಉಲ್ಲ ಅದು ಮೂಲು ಜೊತೆ ಚಿಕನ್ದ ಪೂರ ಸಾರು ಸುಕ್ಕ ಅವಡತ್ರೆ ಪುಡಿ ಮಲ್ತೀನಿ ಮುಗ್ಗಿಯಾಗಿದ್ದೇನೆ ಸುಕ್ಕ ಪುಡಿ ಮಲ್ತೀನಿ ಜೊತೆ ಮಸಾಲೆ ಒಂದು ಮಲ್ತೀನಿ ಸಾರು ಟೊಮೆಟೊ ಸಾರು ಹಾಕ್ತಿ ಅವಳು ಚಿಕ್ಕಂದಿರೆ ಮಂಗಳವಾರ ಬಕ್ಕ ಜೋಕ್ಲಿತೆ ಆತು ಜಾಪ್ ಜಕಡ್ ಜಕ್ಕೆ ಏನೋದಿಲ್ಲ ಅಂತಿತ್ತೆ ತುಕ ನಾನು ಅಕ್ಲು ಜೋಕ್ಲಿ ಕೊಂಚ ಕೊರ್ಪುರಿ ಜೋಕ್ಲಿ ಬಡ ಆದ್ನಾಗ ಅಕ್ಲಿ ಪಕ್ಕ ಬರ್ತೀರ ಮನ್ಸು ಮಾಡ್ತೀರಿ ತುಕ ಹೋಗಿ നല്ല ಲೆಗ್ ಪೀಸ್ ಇಜ್ಜಿಯಾ ಲೆಗ್ ಪೀಸ್ ಕೊಡಿ ಗಲಾಟೆ ಮನ್ಪೊಡಿ ಲೆಗ್ ಪೀಸ್ ಕೊರ್ಲೆ ಅಲೆಗೆ ಇರಗಿತೆ ಲೆಗ್ ಪೀಸ್ ಬೋಡೆನಾ ಲೆಗ್ ಪೀಸ್ ಕೊರ್ನ ಉನು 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 ಬೇಗ Mina ubo leg pise.
ಜೋಕುಲ್ನೊಟ್ಟಿಗೆಲ್ಲ ಎಲ್ಲ ಒನಸು ಉಕ್ಲಿನಂಟ್ಲು ಒಂಚೂರು ಜೋರು ಬಡ ಅನ್ ಬುಲ್ಪುರ್ದು ಒಂಚೂರು ಬೇಲೆ ಅದನ್ನು ಸುಸ್ತಾದಿತ್ತನು ಅಂಚೆ ನಾನು ಬೇಗನೆ ಒನಸು ಮಂತೆ ಬಕ್ಕ ರಡ್ಡು ಹಾಕ್ಲಿನೊಟ್ಟಿಗೆ ಇನ್ಕ ಬಂದು ಇತ್ತೆ ರಡ್ಡು ಉಂಡು ದಾಯ್ತಿದ್ದೆವು ನಿನ್ನ ಲೆಗ್ ಬಿಸಾಲ ಲೆಗ್ ಪೀಸ್ ತಿಂದಾನು ಆಗ ಲೆಗ್ ಪೀಸ್ ಒಂದು ಕೊಡ್ತೀನಿ ಖಾರ ಗೊತ್ತಿದ್ದು ಲೆಗ್ ಪೀಸ್ ಒಂದು ಉರ್ಬೆ ಇಂದ ತುಲ ವಿಡಿಯೋ ಹಾಕುಂದ ಜೋರ್ಲೇ ಎನ್ನ ಬೇಗ ಮನಸ್ಸು ಕೊಂಚ ಜೋರು ಬಡಾಂಡು ಇದು ಮಳೆ ನಮ್ಮ ಅತ್ತಿಗೆ ಜಾರು ಬಕ್ಕ ನೋಡು ಅತ್ತಿಗೆ ಬೇಗ ಮನಸ್ಸು ಇನ್ನೊಂದೇ ಎಂಚೇತನ ಗಜ್ಜು ಏತುಂಡ ರಸ ತಿಂಡಲ್ಲ ಕೋರಿ ಸುಕ್ಕಲ್ಲ ಟೊಮೆಟ ಸಾರ್ಲ ಮಾವಿನ ಇಲ್ಲಡೆ ವಚ್ಚದು ಗಟ್ಟಿ ಮನಸ್ಸು ಅಂತಲ್ಲ ಅದ ಈ ಕುಲ್ಲಿನ್ಯಾ ಶಾಲೆಗೆ ಮುಚ್ಚಿದಿ ಎಲ್ಲ ರಜೆ ತಿಕ್ಕ ನೀನು ಬಸ್ ಉಂಡಾತ ಎಲ್ಲ ರಜೆ ಇಕ್ಕಂದ ಕುಲ್ವನಾ ಇದೆಲ್ಲ ರಜೆ ತಿಕ್ಕುನ ಅಂದದ ರಜೆ ತಿಕ್ಕೊಡು ಜೋಕುಲು ಖಾತಂದಿಲ್ಲ ಮಲ್ಲಿಗೆ ಮಲ್ಲಜ್ಜಿ ಅಲೆ ಬುರ್ಚಿಗೆ ಮಲ್ಲಿಗೆ ಅಲೆ ಮಲ್ಲಿಗೆ ಬುರ್ಚಿ ಬಂಡಾರ ಅಲ್ಲ ಲಿಫ್ಟಿಗೆ ಪೂರ ಫೋನ್ ಲಿಫ್ಟಿಗೆ ಆದಿತ್ತಲ್ಲ ಬಾರ್ಸೋಗಡೆ ಲಿಫ್ಟಿಗೆ ಇತ್ತು ಮಸ್ತು ಅಲ್ಲ ಪೂರ ಫೋನ್ ಇತ್ತೆ ವನಸು ಪೂರ ಅಂಡು ಲಾಯಕ್ ಎಂದ ಅಲ್ಲ ವನಸನ್ ಅಲ್ಲಲ್ಲ ವನಸನ್ ಆಯ್ನಲ್ಲ ಅಂಡು ಅಕ್ಕ ಲೆಗ್ ಪೀಸ್ ಗಲಾಟೆ ಅವನಿತ್ತು ಅಂಚೆ ಆಯ್ಗೆ ರಡ್ಡು ಜನಕ್ಕೆ ರಡ್ಡು ಲೆಗ್ ಪೀಸ್ ಕೊರ್ನು ಕಾಯಿ ಕೊಂಚ ಖಾರ ಕೊರ್ನಿ ಅಂಚೆ ಅಡಿಗೆ ಸುದ್ದಿ ಹೆಚ್ಚುತ್ತಲ್ಲ ಗೊತ್ತಿ ಹೆಚ್ಚಿ ಅದ ಪಾಪ ಆಯ್ನ ಮಂಗೆ ಅಂತ ಉಡ್ಡಿ ಖಾರಡು ಗೊತ್ತೇ ಇಡಲಾಗೆ ಇಡಲ್ಲ ಇಡಲ್ಲ ಉಂಡನಾ ಹಾಂ ಉಂಟು ಜನ ಬಗ್ಗೆ ಇಂಚಿನ ಅಂತಾನೆ ಅವರು ಇದು ಒಂಜಿ ಲೆಗ್ ಪೀಸ್ ತಿಂದು ಬತ್ತಲ್ಲ ಯಾಕೆ ಅದಾ ಏರು ಎಲ್ಲಿ ಅಂದು ಇಂಚಿದಿಲ್ಲ ಆ ಲೆಗ್ ಪೀಸ್ ಅದ ನಿನ್ನ ಇವೆಲ್ಲ ಲೆಗ್ ಪೀಸ್ಲೇ ಹಾಕಿತ್ತು ನೀ ಅದದಿ ఆయన ಲೆಗ್ ನೂಕುಚ್ಚು ಬೂರ್ವೆ ಅಂಚೆ ನೂಕಿ ಅಂಡ ಅವ ತುಚ್ಚೊಂದಿದೆ ಹೇಗೆ ಮುಖಲ್ ರಡ್ಡು ಜನ ನಾಯಿ ತೆಗಿನಿಲ್ಲ ಅಂದ ಅಪ್ಪನಿಗೆ ತುಚ್ಚೊಂದಿ ಅಡೆಗಿ ನಾಯಿ ತೆಗಿನಿಲ್ಲ ಪುಚ್ಚ ತೆಗಿನಿಲ್ಲ ಬಿ ಬಾಜಿ ಅವ್ರಲ್ಲಿ ಡೋಂಗ್ರಿ ಬೂ ಐ ಬಾಡ್ಸರ್ಲೆ ಇದು ಬಿನ್ನೇರು ಬರ್ತೀರ ಕುಳಿದು ಪಾತ್ರ ಬಿರ್ಲೂರು ಇಂಚ ಬತ್ತಿನ ಅಂಚಕ್ಕೆ ನಾವು ಮನಸ್ಸು ಒಂದುಂಡು ಮನಸ್ಸು ಪೂರ ಮಲ್ತೊಂದುಲ್ಲೆ ರಡ್ಡು ಜನ ಇಂಚ ಆರು ಮತ್ತಿಗನೆಲ್ಲ ಓಡಾಡ್ತಾರೆ ಎಣ್ಣೆ ಕಡಾಕ್ತೀನಿ ಮನಸ್ಸು ಇಂಚ ಮನಸ್ಸು ಪೂರ ಅದು ಬರ್ತದೆ ಮತ್ತೆ ಕನ್ನಡಿ ದೇವಸ್ಥಾನಕ್ಕೆ ಆಗಿಲ್ದು ತಣ್ಣೀರು ಪೋಪೇರು ಅವ ಅಲ್ತ ಅವು ಮೂಲೆಪ್ಪು ನಾವು ಹೋಗು ಜಾಡಿ ಹಾಂ ಲಕ್ ಚಿರಾಗ ಲಕ್ ಸಿಟಾಡ್ಗೋಲೆ ಗೊಬ್ಬರ ಮಲ್ಪಿದಾಡಿ ಇತ್ತೆ ಇತ್ತ ನನ್ನ ಮೀದು ಪೋಪ್ನಿ ಅದದಿ ಕುಲ್ಲುದಿ ನದಿ ಕುಲ್ಲುದಿ ಕುಲ್ಲು ಹಾಂ ಕುಲ್ಲುದಿ ಕುಲ್ಲನ ಅಲ್ಲೇ ಕುಲ್ಲಿಯರ ಮುಂಕು ಮುಟ್ಟ ಮನಸ್ಸುಂಡು ಶಾಲೆ ಉಂಡತ್ತೆಲ್ಲ ಎಲ್ಲ ಡಿ ಸಿ ಒಂಜಿ ರಜೆ ಕೊಡ್ತಾರೆ ನೆಡ್ಡೆ ಆತದ ಹಾಂ ಡಿ ಸಿ ರಜೆ ಕೊಡ್ತಾರೆ ಸೋಕಾತು ಜೋಕ್ಲಿ ಇತ್ತೆ ಬಿದಾಡ್ನಕ್ಲಿ ಹೋಪೇರು ಜೋಕ್ಲಿ ಉಪ್ಪುನಾಗ ರುವಾಪು ಖುಷಿ ಆಪು ಪ್ರಧಾನಾಗ ಜಂಕ್ಲು ಜೋ ಟೈಮ್ ಸ್ಪೆಂಡಿಂಗ್ ಮನ್ಪಗ ಬಡ್ದು ಲೋಡ ಗೊಬ್ಬೆ ಯಾನು ಅತ್ತಿಗೆ ಬೊಕ್ಕ ಹಾಲು ಬಿಶಕ ಏನು ಮಗೆ ವೈಜೆ ಉದಾಸೀನದಿಗೆ ಜಂಕ್ಲು 3 ಜನ ಲೋಡ ಗೊಬ್ಬೆ ಮಸ್ತ್ ಎಂಜಾಯ್ ಆಣ ಮಿ ಪೋತು ಜನ ಅನ್ನಲ್ಲ ಇತ್ತೆ ಪೋಪಿ ಅದಮ್ಮೆ ಇತ್ತೆ ಪೋಪಿ ಮಿ खूब जन इष्ट सो निकल इष्ट व्लाग लाइक शेर सब्सक्राइब मनसले थैंक यू।